ನಮಸ್ತೆ ಕೈ ಸುಡಲ್ ದಿಂಜಿನ ಸೊಲ್ಮೆಲು ಇದೊಂಜಿ ಹೋಟೆಲ್ ಸ್ಟೈಲ್ ಒಂಜಿ ಎಗ್ ಕರಿನ್ಲ ಪನೊಲಿ ಎಗ್ ಮಸಾಲನ್ಲ ಪನೊಲಿ ಬಲೆ ಗೈಸ್ ಎಂಚ ಮಲ್ಪಿನ ತೂಕ ಒಂಜಿ 10 ಕೆತ್ತಿದ ಎಗ್ ಮಸಾಲ ರೆಡಿ ಮಲ್ಪುಗ ಎಂಚ ಒಂಜಿ ಹೋಟೆಲ್ ಸ್ಟೈಲ್ ರೆಸಿಪಿನಿ ಎಗ್ದ ಪೊಯ್ ಗೈಸ್ ಬಲೆ ಪೊಯ್ ತೂನ್ ಬರ್ಕ ಇಷ್ಟ ಅಂಡ ಲೈಕ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪೆ ಸಪೋರ್ಟ್ ಮಲ್ಪೆ ಗೈಸ್ ಬಲೆ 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 ಪೊಯ್ ಪೊಯ್ किचन ಈ ಬೇಯರ ದಿಕ್ಕ ಗೈಸ್ ನಾಯಿ ಒಂಚಿ ತಾತ ಗೊತ್ತು ಜಾಪಿದೆಲ್ಲ ನಾಯಿ ಬತ್ತು ಬೊಬ್ಬೇಡು ಒಂದು ಉಂಡು ನಾಲು ಐದು ದುಪ್ಪು ಪಾಡುಗ ಶೋಕು ಬೆಯ್ಯಾಡು 10 ಎತ್ತಿಂಡು ಮುಚ್ಚಲಿದ್ದು ಶೋಕು ಮತ್ತು ಬೆಯ್ಯಾಡು ಮತ್ತೆ 4 ಗಂಟೆ ನೀರುಳ್ಳಿ ತಂದೆ 4 ಟೊಮೆಟೊ 4 ಕಾಯಿ ಮಿಂಚಿ 4 ಟೊಮೆಟೊ 4 ನೀರುಳ್ಳಿ ಇತ್ತನ್ನು ಲಾಯ್ಕ್ ಮತ್ತು ಕ್ಲೀನ್ ಮತ್ತು ಕಟ್ ಮತ್ತು ಬರ್ಪೆ ನಿಮ್ಮ ಮಕ್ಕಳು ಜನ ತಯಾರಾಗ್ತೀರಿ ಗ್ಯಾಸ್ ಬೊತ್ತಾಯೆ ಒಂಜಿ ಬನಲದಿಯೆ ಒಂಜಿ ತಾರದೆಣ್ಣೆ ಪಾಡೆ ಒಂಜಿ 4 ಚಮಚೆ ತಾರದೆಣ್ಣೆ ಫುಲ್ಲು ಕತಲೆ ತೋಜುಂಡು ಇರೋ ಪೊಡಿ ಕೊನದಿ ನೀನಿ ಎಗ್ ಮಸಾಲ ಎಗ್ ಮಸಾಲ ಎಗ್ ಮಸಾಲ ನೆಂಚಿಪ್ಪುಲು ಆಕೆ ಏನಂಬರ ಪೊಡಿ ಪಾಡ್ದೆಂದು ಅಂತೇನು ನೀರುಳ್ಳಿ ಲಾಯ್ ಕಟ್ ಮಲ್ತೀಯ ನಾನು ನೀರುಳ್ಳಿ ಟೊಮೆಟೊ ಜಾಸ್ತಿ ನೆಕ್ ಪಾಡ್ಬಿತ್ತೆ ಅದಕ್ಕ ಕಾಯಿ ಮುಂಚಿ ಪಾಡುಗ ಕಾಯಿ ಮುಂಚಿ ಪಾಡ್ದಕ್ಕೆ ಕೊಂತೆ ಅಂಚಿಂಚಿ ಬನಲೆಡ್ಡು ಕೈಲ್ ಬಾಂಡಾಡು ಬೇಗ ಬಾಡುಂಡ ಉಪ್ಪು ಬಾಡಪ್ಪ ಉಪ್ಪು ಪಾಡಕ ನಮಕ್ ಬೇಗ ಬಾಡುತ್ತ ಕೊಂಚಂ ಉಪ್ಪು ಪಾಡಿಯೇ ಅವರ ಮಿಕ್ಸ್ ಮಾಡ್ತಾನೀಗ ಇದಕ್ಕ ಟೊಮೆಟೊ ಬಾಡಗ ಅದಕ್ಕೆ ಬೇರೆ ಸೊಪ್ಪು ಶೋಕ್ ಮಾಡ್ತೀನಿ ಮಿಕ್ಸ್ ಮಾಡ್ತಾನಗ 5 ಬೊಕ್ಕ ಕೆತ್ತಿದ ಮಸಾಲ ಎಗ್ ಮಸಾಲ 5 ಚಿಕನ್ ಮಸಾಲ 5 ಮಂಜಲ್ ಪಾಡ್ದೆ ಈತೆ ಮುಜೇ ಬಗೆ ಪಂಡ 10 ನಿಮಿಷ ಆಪುಂಡು ಎಂಡೆ 10 ನಿಮಿಷ ಆಡುತ್ತೆ ನಮಕ್ ಕಜಿಪ್ಪು ಒಂದು ವೇಳೆ ಕಜಿಪ್ಪಿಜ್ಜಿನ ಕೆತ್ತಿಕೊನತ್ತ ರಪರಪ್ಪ ಅವಡು ಇಂಚ ಮಲ್ತರ್ನ ಸೂಪರ್ ಆಪ್ ಗೈಸ್ ಒಂದೇ ರೀತಿ ಕೆತ್ತಿದ ಕಜಿಪ್ಪು ಮಲ್ತಿನ ಸೂಪರ್ ಆಪ್ಜಿ ಚೂರು ಡಿಫ್ರೆಂಟ್ ಅದು ಚೇಂಜ್ ಮಲ್ತಿನ ಬಕ್ಕಲ ಸಖತ್ ಗೈಸ್ ಅಡ್ಡು ನುಪ್ಪು ಜಾಸ್ತಿ ಸೇರ್ಂಡು
ತುಲು ಉಪ್ಪು ಬಾಂಡ ಐಟೆ ನೀರು ಉಡ್ಪುಂತಲಿ ಇನ್ನು ಕ್ಯಾಮರಾಮ್ಯಾನ್ ವಿಡಿಯೋ ಮಲ್ಪಿನಿ ಮತ್ತೆ ಮಸಾಲೆ ಪೊಡಿ ಬಾಡೋಣ ಪಾಡ್ದು ಮಿಕ್ಸ್ ಮಾಡ್ತಾನಗ ಒಂದು ಅರ್ಧ ಲೋಟ ನೀರು ಬಾಡೋಣ ನೀರು ಪಾಡಿ ನೀರು ಪಾಡ್ದು ಒಂಜಿ 5 ನಿಮಿಷ ಮುಚ್ಚಿದಿಕ್ಕ ಮಕ್ಕ ಟೊಮೆಟೊ ನೀರುಳ್ಳಿ ಕಾಯಿ ಮುಂಚಿ ಚೂರು ಬೇಯಡತ್ತೆ ಗೈಸ್ ತುಳಿ ಎಂಚ ಬೈದಿನಂದು ಕೊತ್ತಂಬರಿ ಸೊಪ್ಪು ಆಡಗ ಒಂದು 5 ನಿಮಿಷ ಮುಚ್ಚಿದಿಕ್ಕ ಟೊಮೆಟೊ ಪೂರ ಬೈತೊಂದು ಬಣ್ಣ ಕೆತ್ತಿ ಬಣ್ಣ ಅಂಡು ನಾನು ಇಡೀ ಪಾಡೊಂದಿಲ್ಲ ಕೆತ್ತಿ ಕಟ್ ಮಂತ್ಲ ಪಾಡೋಲಿ ಇಂಗ್ಲೀಷ್ ಚರ್ಚ ಕಟ್ ಮಾಡ್ಬೋದು ಇಟ್ಟು ಅವು ಗಲಾಟೆ ಆಗ್ತಿದ್ಯಾ ಎಂಗ್ಲ ಅಪ್ಪು ನಾಯಿ ಜೋಗ ಇಡೀ ಪೋಡೊಂದು ಮುಂಚ ಅದಕ್ಕೆ ಮಿಕ್ಸ್ ಮಾಡ್ತಾನೆ ನಿಜ ನೈಟ್ ಲಂಚ್ ಡಿನ್ನರ್ ಎಂಗ್ಲೇನ ಕೆತ್ತಿ ಹೋಟೆಲ್ ಸ್ಟೈಲ್ ಉಪ್ಪು ಪೂರ ಉತ್ತುದು ಚಕ್ ಮಾಡ್ತ ನೋಡಕ್ಕೆ ಮತ್ತೆ ಮುಚ್ಚಲ್ದಿಕ್ಕ ಒಂದು 10 ನಿಮಿಷ ಲಾಯ್ ಕೊದ್ದಾಡು ಪೂರ ಇಂದ ಕೊತ್ತ ಚಪ್ಪ ಗೈಸ್ ಎಂಚ ಬತ್ತನ ಬಂಡದು ಕೆತ್ತಿ ಕಜಿಪು ಆಂಡ್ ಗೈಸ್ ತುಲಿ ಸೂಪರ್ ಅದು ಬೈದುಂಡು ತುಳು ಎಂಚ ಬೈದುಂಡು ಕರೆಂಟ್ ಅಂತೆ ಡಿಮ್ ಉಂಡು ಅದು ಕ್ಲೀನ್ ತೋಜೊಂದು ಇಚ್ಚಿ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪೆ ಸಪೋರ್ಟ್ ಮಲ್ಪೆ ಗೈಸ್.